ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24 ವರುಂಬ 24. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ನಿಕುಲು ಏತು ಸಮಯ ಬಾಬನ ನೆನಪುಡುಪ್ಪೆರೋ ಆತು ಸಮಯ ಸಂಪಾದನೆ ಸಂಪಾದನೆ ಉಂಡು. ನೆನಪುಡ್ದೆ ನಿಕುಲು ಬಾಬನ ಕೈತಲ್ ಬರಂದು ಪೋಪರು. ಪ್ರಶ್ನೆ: ವಾ ಜೋಕುಲು ನೆನಪುಡುಪ್ಪುಜರೋ ಅಕ್ಲೆಗ್ ವಾ ಪಾತೆರಡು ಸಂಕೋಚಾಪುಂಡು? ಉತ್ತರ: ತಮ್ಮ ಚಾರ್ಟನ್ ದೀಪನವು ಅಕ್ಲೆಗ್ ನಾಚಿಕೆ ಆಪುಂಡು. ಇಂಕ್ಲು ಸತ್ಯನು ಬರಂಡ ಬಾಬಾ ಎಂಚಿನ ಪನ್ಪುರೋ ಪಂದು ತೆರಿವೇರು. ಆಂಡ ಸತ್ಯ ಸತ್ಯವಾಯಿನ ಚಾರ್ಟ್ನು ಬರೆಪುನೆಟ್ಟೆ ಜೋಕುಲ್ನ ಕಲ್ಯಾಣ ಉಂಡು. ಚಾರ್ಟ್ ಬರೆಪುನೆಟ್ಟು ಮಸ್ತ್ ಲಾಭ ಉಂಡು. ಆಯಿನೆಡ್ದವರ ಬಾಬಾ ತೆರಿಪಯರು ಜೋಕುಲೆ ಇಂದೆಟ್ ಸಂಕೋಚ ಬುಡ್ಚಿ, ನಾಚಿಕೆ ಬುಡ್ಚಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಆತ್ಮಿಕ ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪವೇರು. ಇತ್ತೆ ನಿಕುಲು ಜೋಕುಲು 15 ನಿಮಿಷಗು ಸುರುಕೆ ಬತ್ತದು ಮುಲ್ಪ ಬಾಬನ ನೆನಪುಡು ಕುಲ್ದರು. ಇತ್ತೆ ಬೊಕ್ಕ ಒವ್ವೆ ಕೆಲಸ ಅಂತೂ ಇಜ್ಜಿ, ಬಾಬನ ನೆನಪುಡೆ ಬತ್ತದು ಕುಲ್ದರು. ಭಕ್ತಿ ಮಾರ್ಗೊಡಂತೂ ಬಾಬನ ಪರಿಚಯ ಪೂಜಿ, ಮುಲ್ಪ ಬಾಬನ ಪರಿಚಯ ತಿಕ್ಕುದುಂಡು. ಬೊಕ್ಕ ಬಾಬಾ ತೆರಿಪವೇರು ಎನ್ನ ನೊರಿಯನ ನೆನಪು ಮಲ್ಪುಲೆ, ಯಾನಂತೂ ಮಾತ ಜೋಕುಲ್ನ ಅಪ್ಪ ಆದುಲ್ಲೆ. ಬಾಬನ ನೆನಪು ಮಲ್ಪುನೆ ತವರ ಆಸ್ತಿ ತನ್ನಾತಿಗೆ ನೆನಪು ಬರ್ಪುಂಡು. ನಿಕುಲು ಎಲ್ಯ ಜೋಕುಲಂತ ತತ್ತೆ ಭಲೆ ಯಾನ್ 5 ತಿಂಗೊಲ್ದ ಬಾಲೆ ಅತ್ತಂಡ 2 ತಿಂಗೊಲ್ದ ಬಾಲೆ ಅದುಲ್ಲೆ ಪಂದು ಬರೆಪೇರು. ಆಂಡ ನಿಕುಲ್ನ ಕರ್ಮೇಂದ್ರಳಂತೂ ಮಲ್ಲಾದುಂಡತ್ತೆ. ಆಯ್ನೆಡ್ದವರ ಬಾಬಾ ತೆರಿಪವರು ಜೋಕ್ಲೆ ಮುಲ್ಪ ಬಾಬಾ ಬೊಕ್ಕ ಆಸ್ತಿದ ನೆನಪುಡು ಕುಲ್ಲುಡಾಪುಂಡು. ನಿಕ್ಲೆ ಗೊತ್ತುಂಡು ಎಂಕುಲು ನಾರಡ್ದು ನಾರಾಯಣ ಪುನ ಪುರುಷಾರ್ಥಡು ತತ್ಪರಾದುಲ್ಲ ಅತ್ತಂಡ ಸ್ವರ್ಗುಡು ಪೊಯರಗಾದು ಪುರುಷಾರ್ಥ ಮಲ್ತೊಂದುಲ್ಲ. ಆಯ್ನೆಡ್ದವರ ಎಂಕುಲು ಮುಲ್ಪ ಒರಿಲಕನೆ ಏತು ಸಮಯ ನೆನಪು ಮಲ್ತದ ಪನ್ಪುನೇನು ಜೋಕ್ಲು ಬರೆಯೋಡು. ಬರೆಪುನೇರ್ದು ಪ್ರತಿಯೊರ್ಲ ಏತು ಸಮಯ ನೆನಪುಡುಪ್ಪೆರೆಂದು ಬಾಬಾ ಗೊತ್ತುಪ್ಪುಂಡು ಪಂದು ಮನ್ಪಂದೆಪ್ಪುನೆತ್ತು. ಪ್ರತಿಯೊರ್ಲ ತಮ್ಮ ಚಾರ್ಟ್ದು ತೆರಿಯೋಡಾಪುಂಡು. ಇತ್ತೆ ಬಾಬಾ ಬರ್ಪೇರು ಪನ್ಪುನವು ಬುದ್ಧಿಡಿತ್ತುಂಡಲ ಸಹ ಇಂದು ನೆನಪಾಂಡತ್ತೆ. ಏತು ಸಮಯ ನೆನಪು ಮಲ್ಪರು ಪನ್ಪುನೇನು ಸತ್ಯವಾದ ಚಾರ್ಟ್ಡು ಬರಲೆ. ಅಸತ್ಯನು ಬರೆಯಡ ನಲ್ಲ ಒಂಜೆಕ್ ನೂದೆ ತಾತ ಪಾಪ ಆಪುಂಡು, ನಲ್ಲ ನಷ್ಟ ಆದ ಬಿಡ್ಪುಂಡು. ಆಯ್ನೆಡ್ದವರ ಸತ್ಯನು ಬರೆಯೋಡು. ಏತು ನೆನಪು ಮಲ್ಪರೋ ಆತು ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಇಂದೆಲ್ಲ ತೆರಿಯೊಂದಿರು ಎಂಕುಲು ಕೈತಲ್ ಬರಂದು ಪೋಪ. ಕಡೆಕ್ ಏಪ ನೆನಪು ಪೂರ್ಣ ಆಪುಂಡೋ ಅಪಗ ಎಂಕುಲು ಬಾಬನ ಕೈತಲು ಪಿದಾರ್ದು ಪೋಪ. ಕೂಡ ಕೆಲವರು ಅಲ್ಪೊಡ್ದು ತಕ್ಷಣ ಪೊಸ ಪ್ರಪಂಚಡು ಬತ್ತದು ಪಾತ್ರನ ಅಭಿನಯ ಮಲ್ಪೇರು. ನಲ್ಲ ಕೆಲವರು ಅಲ್ಪನೆ ಪಂಡ ಪರಮಧಾಮಡು ಕುಲ್ದುಪ್ಪೇರು. ಅಲ್ಪ ಒವ್ವೇ ಸಂಕಲ್ಪ ಅಂತೂ ಬರ್ಪುಜಿ. ಅವು ಮುಕ್ತಿಧಾಮ ಸುಖಧಾಮ ಅತ್ತಂಡ ಸುಖ ದುಃಖರ್ದು ಭಿನ್ನವಾದುಂಡು. ಸುಖಧಾಮಡು ಪೊಯರಗಾದು ಇತ್ತೆ ನಿಕುಲು ಪುರುಷಾರ್ಥ ಮಲ್ಪರು. ನಿಕುಲು ಏತು ನೆನಪು ಮಲ್ಪರೋ ಆತ ವಿಕರ್ಮಲು ವಿನಾಶ ಆಪುಂಡು. ನೆನಪುದ ಚಾರ್ಟ್ ದೀಪುನೆರ್ದವರನೆ ಜ್ಞಾನದ ಧಾರಣೆಲ ಸಹ ಎಡ್ಡೆ ಆಪುಂಡು. ಚಾರ್ಟ್ ದೀಪುನೆಟ್ಟು ಲಾಭನೇ ಉಂಡು. ಬಾಬಾ ಗೊತ್ತುಂಡು ನೆನಪು ನೆನಪುಡುಪ್ಪಂದಿನ ಕಾರಣ ಬರೆಪುನೆಟ್ಟು ಸ ನಾಚಿಕೆ ಆಪುಂಡು. ಬಾಬಾ ಎಂಚಿನ ಪನ್ಪೆರೆ ಐನು ಮುರುಳಿಡು ತೆರಿಪದು ಬಿಡುಪೇರು. ಇಂದಕ್ಕೆ ಬಾಬಾ ಪನ್ಪೇರು ಇಂದೆಟ್ಟು ನಾಚಿಕೆದ ಪಾತೆರದಾದುಂಡು. ಯಾನು ನೆನಪು ಮಲ್ಪೆನೆ ಅತ್ತ ಇಜ್ಜೆ ಪಂದು ಪ್ರತಿಯೊರ್ಲ ಆಂತರಿಕವಾದ ತೆರಿಯೋನುಲಿ. ಕಲ್ಯಾಣಕಾರಿ ಬಾಬಾ ಅಂತ ತೆರಿಪವೇರು. ಬರೆಂಡ ನಿಕುಲನೆ ಕಲ್ಯಾಣ ಆಪುಂಡು. ಬಾಬಾ ಬರ್ಪುನ ಮುಟ್ಟಲ ಆತು ಸಮಯ ನೆನಪುಡು ಕುಲ್ದೆ ಆ ನೆನಪುದ ಚಾರ್ಟ್ ಏತಿತ್ತುಂಡು ಇಂಚ ಅಂತರನು ತೂವನೋಡು. ಪ್ರಿಯವಾಯಿನ ವಸ್ತು ವಸ್ತುವಂತೂ ಮಸ್ತ್ ನೆನಪು ಮಲ್ಪೊಡಾಪುಂಡು. ಎಂಚ ಕುಮಾರ ಕುಮಾರಿಯರ್ನ ನಿಶ್ಚಿತಾರ್ಥ ಆಪುಂಡು ಪಂದಿತ್ತಂಡ ಮನಸ್ಸುಡು ಪರಸ್ಪರ ಒರಿಯಗ್ ನನ್ನೊರಿಯನ ನೆನಪು ಉಂತುದು ಬಿಡ್ಪುಂಡು. ಐದು ಬೊಕ್ಕ ಮದುಮೆಯನಗ ನಲ್ಲ ಪಕ್ಕ ಅದು ಬಿಡ್ಪುಂಡು. ತೂವಂದೆತ್ತಂಡಲ ಸಹ ಎಂಕುಲ ನಿಶ್ಚಿತಾರ್ಥವಾದುಂಡು ಪಂದು ತೆರಿಯುನರು. ಇತ್ತೆ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಶಿವಬಾಬಾ ಎಂಕುಲ್ನ ಬೇಹದ್ದದ ಬಾಬಾ ಅದುಲ್ಲೇರು. ಭಲೆ ತೂತಿಜೆರು ಅಂಡ ಬುದ್ಧಿ ಬುದ್ಧಿ ಅಂತೂ ತೆರಿಯುನು. ಆರು ನಾಮರೂಪಡ್ದು ಭಿನ್ನವಾದುಲ್ಲೇರು ಪಂದು ತೆರಿವೇರು. ಅಂಚೆತ್ತಂಡ ಆರ್ನ ಪೂಜೆಂದೇಗ ಮಲ್ಪೇರು, ನೆನಪುಂದೇಗ ಮಲ್ಪೇರು. ನಾಮ ರೂಪಡ್ದು ಭಿನ್ನವಾಯಿನ ಒವ್ವೆ ವಸ್ತು ಪೂಜೆ. ಅವಶ್ಯವಾದ ವಸ್ತುನು ತೂನಗನೆ ಐತ ವರ್ಣನೆ ಮಲ್ಪಡಾಪುಂಡು. ಆಕಾಶನು ತೂಪೆರತ್ತೆ ಬೇ ಅಂತ ಪಂದು ಪಂಡ್ರ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾರ್ಗಡು ಭಗವಂತನ ಹೇ ಭಗವಂತ ಪಂದು ನೆನಪು ಮಲ್ಪೇರು. ಆಯ್ನೆಡ್ದವರ ಬೇ ಅಂತ ಪಂದು ಪನ್ಪುಜೇರು. ಹೇ ಭಗವಂತ ಪಂದು ಪಂಡಿನ ತಕ್ಷಣ ಆರ್ನ ನೆನಪು ಬರ್ಪುಂಡು. ಐರ್ದವರ ಅವಶ್ಯವಾದ ಒವ್ವೋ ರೂಪ ಉಂಡು ಆತ್ಮನು ತೆರಿಯೋಡಾಪುಂಡೆ ಹೊರತು ಸ್ಥೂಲ ಕಣ್ಣುಡು ತುಯರೆ ಸಾಧ್ಯ ಇಜ್ಜಿ. ಮಾತ ಆತ್ಮಲೆಗ್ ಒರಿಯೇ ಅಪ್ಪ ಆದುಲ್ಲೇರು. ಅರೇನು ಬುದ್ಧಿಡು ತೆರಿನೊಡಾಪುಂಡು. ನಿಕುಲು ಜೋಕ್ಲೆಗ್ ಗೊತ್ತುಂಡೋ ಬಾಬಾ ಓದವೆರು ಆರು ಬತ್ತುದು ಓದವೆರಂದಿತ್ತಂಡ ಸುರುಕು ಗೊತ್ತುಜ್ಜಂಡ್ ಕೃಷ್ಣನ ಪುದರ್ನ್ ಪಾಡ್ದ್ ಬುಡ್ತೆರ್. ಕೃಷ್ಣ ಅಂತೂ ಈ ಕಣ್ಣುರ್ದು ತೂವೊಲಿ ಕೃಷ್ಣನಂತೂ ಈ ಕಣ್ಣುರ್ದು ತೂವೊಲಿ. ಆಯ್ನೆಡ್ದಾವರ ಕೃಷ್ಣಗ್ ಬೇಹಂತ್ ನಾಮ ರೂಪೊರ್ದು ಭಿನ್ನ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಎನನ್ ಒರಿಯನೆ ನೆನಪು ಮಲ್ಪುಲೆ ಪಂದ್ ಕೃಷ್ಣೆ ಏಪಲ ಪಂತಿಜೆ. ಕೃಷ್ಣೆ ಅಂತೂ ಎದುರುಡುಲ್ಲೆರ್. ಕೃಷ್ಣಗ್ ಅಪ್ಪ ಪಂದ್ಲಾ ಪನ್ಪುಜೆರ್. ಮಾತೆರ್ ಕೃಷ್ಣನ್ ಬಾಲೆ ಪಂದ್ ತೆರಿದ್ ಜಕ್ಕೆಲ್ಡ್ ಕುಲ್ಲವೆರ್. ಜನ್ಮಾಷ್ಟಮಿಡಂತೂ ಎಲ್ಯ ಕೃಷ್ಣನ್ ತೊಟ್ಟಿಲ್ಡ್ ತೂಂಕುವೆರ್. ಆಯ್ನೆಡ್ದಾವರ ಕೃಷ್ಣೆ ಸದಾ ಎಲ್ಯಾದುಪ್ಪುನೆ ಕುಡ ರಾಸಲೀಲೆನ್ ತೊಜಪಾವೆರ್. ಆಯ್ನೆಡ್ದಾವರ ಅವಶ್ಯವಾದ್ ಒಂತೆ ಮಲ್ಲ ಆದುಪ್ಪೆ ಐರ್ದ್ ಬೊಕ್ಕ ಐರ್ದ್ಲ ಮಲ್ಲ ಆದುಪ್ಪೆ ಅತ್ತುಂಡ ಎಂಚಿನಾಪೆ ಒಲ್ಪ ಪೋಪೆ ಪನ್ಪುನ ಏರೆಗ್ಲ ಗೊತ್ತುಜ್ಜಿ. ಸದಾ ಎಲ್ಯ ಶರೀರ ಅಂಚನೆ ಉಪ್ಪುಜಿ ಅತ್ತೆ ಇಂದೆನ್ ವಿಚಾರಣೆ ಮಲ್ಪುಜೆರ್. ಈ ಪೂಜೆ ಇಂಚಿನೆನ್ ಮಲ್ಪುನ ಪದ್ಧತಿ ನಡತ್ ಬರ್ಪುಂಡು. ಜ್ಞಾನ ಏರ್ಡಲ ಇಜ್ಜಿ. ಕೃಷ್ಣೆ ಕಂಸಪುರಿಟ್ ಜನ್ಮ ದೆತೊಂದೆ ಪಂದ್ ತೊಜಪಾವೆರ್. ಇತ್ತೆ ಕಂಸಪುರಿತ ಪಾತೆರನೆ ಇಜ್ಜಿ. ಏರೆಗ್ಲ ವಿಚಾರಣೆ ನಡಪುಜಿ. ಒಲ್ಪ ತೂಂಡಲ ಕೃಷ್ಣನೇ ಕೃಷ್ಣೆ ಉಲ್ಲೆ ಪಂದ್ ಭಕ್ತೆರ್ ಪನ್ಪೆರ್. ಐರ್ದ್ ಬೊಕ್ಕ ಕೃಷ್ಣಗ್ ಮೀಪುನೆಲ್ಲ ತೊಜಪಾವೆರ್ ಅತ್ತಂಡ ಮೀಪವೆರ್ ತಿನ್ಪವೆರ್. ಕೃಷ್ಣೆ ಅಂತೂ ತಿನ್ಪುಜೆ. ಕೃಷ್ಣನ ಮೂರ್ತಿದ ಎದುರುಡು ದೀಪೆರ್ ಕೂಡ ಅಕುಲೆ ತಿನ್ಪೆರ್. ಇಂದು ಭಕ್ತಿ ಮಾರ್ಗ ಆಂಡತ್ತೆ. ಶ್ರೀನಾಥ ದ್ವಾರಡು ಆತೊಂಜಿ ಭೋಗನ್ ದೀಪೆರ್. ಶ್ರೀನಾಥ ಅಂತೂ ತಿನ್ಪುಜೆರ್. ಕುಡ ಐನ್ ಅಕುಲೆ ತಿನ್ಪೆರ್. ದೇವಿರ್ನ ಪೂಜೆಡ್ಲ ಇಂದುವೆ ರೀತಿ ಮಲ್ಪೆರ್. ಕುಡ ನಿಕುಲೆ ದೇವಿರ್ನ ಮೂರ್ತಿನ ಮಲ್ಪೆರ್. ಅಕುಲೆ ದೇವಿನ ಮೂರ್ತಿನ ಮಲ್ಪೆರ್. ಐರ್ದ್ ಬೊಕ್ಕ ಪೂಜೆ ಮಲ್ತ್ ನೀರ್ಗ್ ಮುರ್ಕಾದ್ ಬಿಡ್ಪೆರ್. ಆಭರಣನು ದೆತ್ತುದು ನೀರ್ಡ್ ಮುರ್ಕವೆರ್. ಕುಡ ಅಲ್ಪ ಮಸ್ತ್ ಜನ ಉಪ್ಪೆರ್. ಏರೆಗ್ ದಾದ ಕೈಕ್ ತಿಕ್ಕುಂಡೋ ಐನ್ ದೆತೊನುವೆರ್. ಹೆಚ್ಚಾದ್ ದೇವಿರ್ನ ಪೂಜೆ ಮಲ್ಪೆರ್. ಲಕ್ಷ್ಮಿ ಬೊಕ್ಕ ದುರ್ಗಾ ರಡ್ಡ್ ಜನತ ಮೂರ್ತಿಲ ಮಲ್ಪೆರ್. ಮಲ್ಲ ಅಪ್ಪೆ ಪಂಡ ಬ್ರಹ್ಮ ಮುಲ್ಪ ಕುಲ್ದೆರತ್ತೆ. ಬೇರೆಗ್ ಬ್ರಹ್ಮ ಪುತ್ರ ಪಂದ್ ಪನ್ಪೆರ್. ತೆರಿಯರತ್ತೆ ಈ ಜನ್ಮ ಬೊಕ್ಕ ಭವಿಷ್ಯದ ರೂಪದ ಪೂಜೆ ಮಲ್ತೊಂದುಲ್ಲೆರ್. ಏತ್ ವಿಚಿತ್ರವಾಯಿನ ನಾಟಕವಾದುಂಡು. ಇಂಚಿಂಚಿನ ಪಾತೆರಲು ಶಾಸ್ತ್ರಡ್ ಬರ್ಪುಜಿ. ಇಂದು ಪ್ರತ್ಯಕ್ಷ ಚಟುವಟಿಕೆಯಾದುಂಡು. ನಿಕುಲು ಜೋಕುಲೆಗಿತ್ತ ಜ್ಞಾನ ಉಂಡು. ಮಾತೆರ್ದಲ ಹೆಚ್ಚಾದ್ ಆತ್ಮದ ಚಿತ್ರನ್ ಮಲ್ತುದೆರ್. ರುದ್ರಯಜ್ಞನು ರಚನೆ ಮಲ್ಪುನಗ ಲಕ್ಷಾಂತರ ಸಾಲಿಗ್ರಾಮನು ಮಲ್ಪೆರ್. ಏಪಲ ಲಕ್ಷಾಂತರ ದೇವೆರ್ನ ಚಿತ್ರನ್ ಮಲ್ಪುಜೆರ್. ದೇವೆರ್ನಂತೂ ಏತ್ ಜನ ಪೂಜಾರಿಲುಪ್ಪೆರ್ ಆತ್ ಜನ ದೇವೆರೆನ್ ಮಲ್ಪೆರ್. ಆಂಡ ಸಾಲಿಗ್ರಾಮಡಂತೂ ಒಂಜೇ ಸಮಯಡ್ ಲಕ್ಷಾಂತರ ಸಾಲಿಗ್ರಾಮನು ಮಲ್ಪುವೆರ್. ಇತ್ತೆ ಎಂಚ ದೇವೆರ್ನ ಪೂಜೆ ನಿಗದಿತ ಸಮಯಡ್ ಆಪುಂಡು. ಆಂಡ ಸಾಲಿಗ್ರಾಮಲೆಗ್ ಒವ್ವೆ ನಿಗದಿತ ದಿನ ಉಪ್ಪುಜಿ. ಒವ್ವೆ ಮುಹೂರ್ತ ಉಪ್ಪುಜಿ. ವ್ಯಾಪಾರಿಗಳಿಗೆ ರುದ್ರ ಅತ್ತಂಡ ಸಾಲಿಗ್ರಾಮನು ರಚನೆ ಮಲ್ಪೊಡು ಪಂದ್ ವಿಚಾರ ಬನ್ನಗ ಬ್ರಾಹ್ಮಣರ ನೆಲಪೇರ್. ಒರಿ ಬಾಬಾಗ್ ರುದ್ರ ಪಂದ್ ಪನೊಡಾಪುಂಡು. ಕುಡ ಅರ್ನ ಜೊತೆ ಮಸ್ತ್ ಸಾಲಿಗ್ರಾಮನು ಮಲ್ಪೆರ್. ಈತ್ ಸಾಲಿಗ್ರಾಮನು ಮಲ್ತುದು ಮಲ್ಪುಲೆ ಪಂದ್ ವ್ಯಾಪಾರಿಲು ಪನ್ಪೆರ್. ಐಕ್ ಒವ್ವೆ ತಿಥಿ ತಾರೀಕು ನಿಗದಿ ಉಪ್ಪುಜಿ. ಶಿವ ಜಯಂತಿ ದಾನಿಯೇ ರುದ್ರ ಪೂಜೆ ಮಲ್ಪೆರ್ ಪಂದಲ ಅತ್ತು. ಮಸ್ತ್ ಮಟ್ಟಿಗ್ ಶುಭ ದಿನತಾನಿ ಬೃಹಸ್ಪತಿನ್ಲ ದೀಪೆರ್. ದೀಪಾವಳಿ ದಾನಿ ಲಕ್ಷ್ಮೀ ಚಿತ್ರನ್ಲ ತಟ್ಟೆಡ್ ದೀದ್ ಐತ ಪೂಜೆನ್ ಮಲ್ಪೆರ್. ಐರ್ದ್ ಬೊಕ್ಕ ಪ್ರತಿಷ್ಠಾಪನೆ ಮಲ್ಪೆರ್. ಅಕುಲು ಮಹಾಲಕ್ಷ್ಮಿ ಆಪೆರ್. ರಡ್ಡ್ ಜನ ಉಲ್ಲೆರತ್ತೆ. ಮನುಷ್ಯರು ಈ ಪಾತೆರನ್ ತೆರಿಯೊಂದಿಜ್ಜೆರ್. ಲಕ್ಷ್ಮಿಗ್ ಕಾಸು ಒಲ್ಪೊರ್ದು ತಿಕ್ಕುಂಡು. ದಂಪತಿಲ್ಲ ಬೋಡತ್ತೆ. ಆಯ್ನೆಡ್ದಾವರ ಈ ಲಕ್ಷ್ಮೀ ನಾರಾಯಣರು ದಂಪತಿಯಾದುಲ್ಲೆರ್. ಆಯ್ನೆಡ್ದಾವರ ಇಂದೆಕ್ ಮಹಾಲಕ್ಷ್ಮಿ ಪಂದ್ ಪುದರ್ ದೀದ್ ಬಿಡ್ಪೆರ್. ಏಪ ದೇವಿಯರು ಮಹಾಲಕ್ಷ್ಮಿ ಏಪ ಇತ್ತುದು ಪೋಯೆರ್. ಇದು ಮಾತ ಪಾತೆರನು ಮನುಷ್ಯರು ತೆರಿಯೊಂದಿಜ್ಜೆರ್. ಇತ್ತೆ ನಿಕ್ಲೆಗ್ ಬಾಬಾ ಕುಲ್ಲುದು ತೆರಿಪಾವೆರ್. ನಿಕ್ಲೆಡ್ಲ ಮಾತೆರೆಗ್ಲ ಏಕರಸವಾದ ಧಾರಣೆ ಆಪುಜಿ. ಬಾಬಾ ಈತ್ ಮಾತೆಲ್ಲ ತೆರಿಪಾಯಿ ಬೊಕ್ಕಲ ಪನ್ಪೆರ್ ಶಿವಬಾಬನ ನೆನಪುಂಡೆ, ಆಸ್ತಿದ ನೆನಪುಂಡೆ. ಮೂಲ ಪಾತೆರಣ ಇಂದು ಆದುಂಡು. ಭಕ್ತಿ ಮಾರ್ಗಡ್ ಏತೊಂಜಿ ಕಾಸುನು ವ್ಯರ್ಥ ಮಲ್ಪೆರ್. ಮುಲ್ಪ ನಿಕುಲ್ನ ಒಂಜಿ ಪೈಸಲ ವ್ಯರ್ಥ ಆದುಪ್ಪುಜಿ. ನಿಕುಲು ಧನವಂತಾಗಾದೆ ಸರ್ವಿಸ್ ಮಲ್ಪರು. ಭಕ್ತಿ ಮಾರ್ಗಡಂತೂ ಮಸ್ತ್ ಕಾಸುನು ಖರ್ಚು ಮಲ್ಪೆರ್. ಬಡವರಾದ್ ಬಿಡ್ಪೆರ್. ಮಾತಲ ಮಣ್ಣು ಪಾಲಾದ್ ಬಿಡ್ಪುಂಡು. ಏತೊಂಜಿ ಅಂತರ ಉಂಡು. ಈ ಸಮಯಡ್ ಎಂಚಿನ ಮಾತೆನ್ ಮಲ್ಪೆರೋ ಐನ್ ಈಶ್ವರಿ ಸೇವೆಡ್ ಶಿವಬಾಬಾಗ್ ಕೊರ್ಪೆರ್. ಶಿವಬಾಬಾ ಅಂತೂ ತಿನ್ಪುಜೆರ್. ನಿಕುಲೇ ತಿನ್ಪರು. ನಿಕುಲು ಬ್ರಾಹ್ಮಣರು ಮಧ್ಯಡು ನಿಮಿತ್ತಾದುಲ್ಲರು. ನಿಕುಲು ಬ್ರಹ್ಮಗ್ ಕೊರ್ಪುಜೆರ್. ಶಿವಬಾಬಾ ಕೊರ್ಪರು. ಬಾಬಾ ನಿಕ್ಲೆಗ ಇರೆಗಾದ್ ವಸ್ತ್ರನ್ ಕನೈದೆ ಪಂದ್ ಪನ್ಪೆರ್. ಐಕ್ ಬಾಬಾ ತೆರಿಪೆರ್ ಈ ಬ್ರಹ್ಮಗ್ ಕುರ್ಪುನೆರ್ದವರ ನಿಕಲ್ನ ದಾಲ ಜಮಾ ಆಪುಜಿ. ಬ್ರಹ್ಮ ಬಾಬಾ ಪನ್ಪೆರು ನಿಕುಲು ಏನನ್ನು ನೆನಪು ಮಲ್ಪೊರ್ಚಿ. ಶಿವಬಾಬಾಗು ಕೊರ್ಪರು ಪನ್ನಗ ಅಪಗ ಅವು ಜಮಾ ಆಪುಂಡು. ಕುಡ ಇಂದು ಅಂತೂ ನಿಕ್ಲೆಗ್ ಗೊತ್ತುಂಡು, ಬ್ರಾಹ್ಮಣರ್ನವು ಶಿವಬಾಬನ ಖಜಾನೆ ಹೃದಯ ಪಾಲನೆ ಬರಪೇರು. ಎಂಚಿನ ಕಡಪುಡಾಡು ಪಂದು ಈ ಬ್ರಹ್ಮನ್ಲ ಕೇನುನ ಅವಶ್ಯಕತೆ ಇಜ್ಜಿ. ಬೇರಂತೂ ದೆತೊನುಜೆರು. ಒಂಜಿ ವೇಳೆ ಕೊರ್ನಗ ಬ್ರಹ್ಮ ಬಾಬಾನು ನೆನಪು ಮಲ್ತರ್ಡ ನಿಕಲ್ನಂತೂ ಜಮಾ ಆಪುಜಿ. ಈ ಬ್ರಹ್ಮ ಬಾಬಲ ಸದಾ ಶಿವಬಾಬನ ಖಜಾನೆರ್ದೆ ದೆತೊನೊಡಾಪುನು. ಐರ್ದವರ ಶಿವಬಾಬನ ನೆನಪೇ ಬರ್ಪುಂಡು. ನಿಕಲ್ನ ವಸ್ತುನು ದಯಗ್ ದೆತೊನುವೆರು. ಬೀಕೆಲೆಗ್ ಕೊರ್ಪುನವಲ ತಪ್ಪಾದುಂಡು. ಬಾಬಲ ತೆರಿಪದೆರು ನಿಕುಲು ಏರೆರ್ದಾಂಡಲ ವಸ್ತುನು ದೆತೊಂದು ಉಪಯೋಗ ಮಲ್ಪರ್ ಪಂದಿತ್ತಂಡ ಐತ ನೆನಪೇ ಬರಂದುಪ್ಪುಂಡು. ಎಲ್ಲೆಲ್ಲಿಯ ವಸ್ತುಗು ಇಂದು ಅನ್ವಯ ಆಪುಜಿ. ಎಡ್ಡೆ ವಸ್ತು ಆದಿತ್ತಂಡ ಇಂಚಿನಕುಲು ಇಂದೇನು ಕೊರಿಯರು ಪಂದು ಹೆಚ್ಚಾದ ನೆನಪೇ ಕನಪೇರು ಬರ್ಪುಂಡು. ಅಕಲ್ನ ದಾಲ ಜಮಾ ಆಪುಜಿ. ಐನೆರ್ದವರ ನಷ್ಟ ಆಡತೆ. ಶಿವಬಾಬಾ ತೆರಿಪೇರು ಏನನ್ನು ಒರಿಯನು ನೆನಪು ಮಲ್ಪುಲೆ. ಎಂಕ್ ವಸ್ತ್ರ ಇಂಚಿನತ ಅವಶ್ಯಕತೆ ಇಜ್ಜಿ. ವಸ್ತ್ರ ಇಂಚಿನ ಜೋಕ್ಲೆಗ್ ಬೋಡು. ಐನು ಶಿವಬಾಬನ ಖಜಾನೆರ್ದು ಉಪಯೋಗ ಮಲ್ಪೇರು. ಎಂಕಂತೂ ಎನ್ನನೆ ಐನ ಶರೀರ ಇಜ್ಜಿ. ಬೇರಂತೂ ಪಂಡ ಬ್ರಹ್ಮ ಬಾಬಾ ಶಿವಬಾಬನ ಖಜಾನೆರ್ದು ದೆತೊಂಡ್ರೆ ಹಕ್ಕುದಾರರಾದುಲ್ಲೆರು. ರಾಜ್ಯ ಭಾಗ್ಯೋಗ್ಲ ಹಕ್ಕುದಾರರಾದುಲ್ಲೆರು. ಏತು ಹೆಚ್ಚು ಸೇವೆ ಆತು ಹೆಚ್ಚಿನ ಸಂಪಾದನೆ ಆಪುನು. ಶಿವಬಾಬನ ಭಂಡಾರೊರ್ದೆ ತಿನ್ಪೇರು ಪರ್ಪೇರು. ಅರೆಗ್ ಕೊರ್ಪುಜೆರು ಪಂದಿತ್ತುಂಡ ನಿಕ್ಲೆಗ್ ಜಮಾ ಆಪುಜಿ. ಶಿವಬಾಬಾಗು ಕೊರಡಾಪುಂಡು. ಬಾಬಾ ಇರೆಡ್ದು ಭವಿಷ್ಯದ 21 ಜನ್ಮಗಾದ ಪದಮ ಪದಮಪತಿ ಆಪ ಕಾಸಂತೂ ಸಮಾಪ್ತಿ ಆದುಂಡು. ಐನೆರ್ದವರ ಸಮರ್ಥರಿಗೆ ಎಂಕುಲು ಕೊರ್ಪ. ಬಾಬಾ ಸಮರ್ಥ ಆದುಲ್ಲರತ್ತೆ. 6 21 ಜನ್ಮಲೆಗ್ ಕೊರ್ಪೇರು. ಪರೋಕ್ಷವಾದಲ ಈಶ್ವರಾರ್ಥವಾದ ಕೊರ್ಪೇರತ್ತೆ. ಪರೋಕ್ಷವಾದ ಈತ ಸಮರ್ಥತೆ ಇಜ್ಜಿ. ಇತ್ಯಂತೂ ಮಸ್ತ್ ಸಮರ್ಥರಾದುಲ್ಲೇರು. ದೇಪಂಡ ಎದುರುಡುಲ್ಲೇರು. ಈ ಸಮಯಗಾದ ಆರು ವಿಶ್ವದ ಸರ್ವಶಕ್ತಿವಂತ ಆದುಲ್ಲೇರು. ಈಶ್ವರಾರ್ಥವಾದ ಇಂಚಿನ ಆಂಡಲ ದಾನ ಪುಣ್ಯ ಮಲ್ಪೇರು ಪಂದಿತ್ತಂಡ ಅಲ್ಪ ಕಾಲಗಾದ ತಿಕ್ಕಿದು ಬಿಡ್ಪುಂಡು. ಮುಲ್ಪಂತು ಬಾಬಾ ನಿಕ್ಲೆಗ್ ತೆರಿಪೇರು. ಯಾನು ಎದುರುಡುಲ್ಲೆ ಯಾನೆ ಕೊರ್ಪುನೆದುಲ್ಲೆ. ಈ ಬ್ರಹ್ಮಲ ಸಹ ಶಿವಬಾಬಾಗು ಮಾತೆಲ್ಲ ಕೊರ್ದು ಇಡೀ ವಿಶ್ವದ ರಾಜ್ಯ ಭಾಗ್ಯವನ್ನು ತೊಂದರತ್ತೆ. ಇಂದು ಸಹ ನಿಕ್ಲೆ ಗೊತ್ತುಂಡು ಈ ವ್ಯಕ್ತನೇ ಅವ್ಯಕ್ತ ರೂಪಡು ಸಾಕ್ಷಾತ್ಕಾರ ಆಪುಂಡು. ಬೆರಡ ಶಿವಬಾಬಾ ಬತ್ತದ ಜೋಕ್ಲೊಟ್ಟಿಗೆ ಪಾತೆರುವೆರು. ಎಂಕುಲು ಮನುಷ್ಯರಿದ್ದು ದೆತೊನೊಂದುಲ್ಲ ಪಂದು ಮಾ ಏಪೊಗುಲ ವಿಚಾರೊಡ್ಲ ಬರಬಲ್ಲಿ ತೆರಿಪಲೆ. ಶಿವಬಾಬನ ಭಂಡಾರಗು ಕಡಪುರ್ದು ಕೊಡ್ಲೆ. ಈ ಬ್ರಹ್ಮನ ನೆನಪುಡು ಕೊರ್ಪುನೆರ್ದವರ ಇಂಚಿನಲ ತಿಕ್ಕುಜಿ. ನಲ್ಲ ನಷ್ಟ ಆಪುಂಡು. ಬಡವೆರುಪ್ಪೇರು. 3-4 ರೂಪಾಯಿದ ಒವ್ವೆ ವಸ್ತುನು ನಿಕ್ಲೆ ಕೊರ್ಪೇರು. ಇಂದೇನು ಶಿವಬಾಬನ ಭಂಡಾರಡು ಪಾಡ್ನೆಂಡದಾವು ಪದಮದ ತಾದ್ದು ಬಿಡ್ಪುಂಡು. ಐದವರ ನಿಕ್ಲೆಗ್ ದಾದ ನಷ್ಟ ಮಲ್ತೊನುಂಡು. ಮಸ್ತ್ ಮಟ್ಟಗ್ ದೇವಿಯರ್ನನೆ ಪೂಜೆ ಆಪುಂಡು. ದೇಪಂಡ ನಿಕುಲು ದೇವಿಯರ್ನನೆ ಜ್ಞಾನವನ್ನು ಕೊರ್ರೆ ನಿಮಿತ್ತ ಆದುಲ್ಲರು. ಫಲೆ ಗೋಪೆರೆ ತೆರಿಪೇರು. ಆಂಡ ಮಸ್ತ್ ಮಟ್ಟಗ್ ಮಾತೆಯರೇ ಬ್ರಾಹ್ಮಣಿಯಾದ ಮಾರ್ಗವನ್ನು ತೆರಿಪೇರು. ಆಯ್ನೆಡ್ದವರ ಹೆಚ್ಚಾದ ದೇವಿಯರ್ನ ಪುದರುಂಡು. ದೇವಿಯರಿಗೆ ಮಸ್ತ್ ಪೂಜೆ ಆಪುಂಡು. ಇದೆಲ್ಲ ಸಹ ನಿಕುಲು ಜೋಕ್ಲು ತೆರಿಯೊಂದರು. ಅರ್ಧಕಲ್ಪ ಎಂಕುಲು ಪೂಜ್ಯಾದಿತ್ತ ಸುರುಕು ಪೂರ್ಣ ಪೂಜ್ಯರಾದಿತ್ತ. 5 ಬೊಕ್ಕ ಅರ್ಧ ಪೂಜ್ಯರು ದೇಪಂಡ ರಡ್ಡು ಕಲೆಕುಲು ಕಡಿಮೆಯಾದ ಬುಡುಪುಂಡು. ತ್ರೇತಯುಗಟು ರಾಮರಾಜ್ಯ ಪಂದು ಪನ್ಪೇರು. ಮನುಷ್ಯರು ಲಕ್ಷಾಂತರ ವರ್ಷ ಪಂದು ಪನ್ಪೇರು. ಇಂದೆರ್ದು ಲೆಕ್ಕನೆ ತಿಕ್ಕಂದು ಲೆಕ್ಕ ಆದ ಬುಡುಪುಂಡು. ಭಕ್ತಿ ಮಾರ್ಗದ ಬುದ್ಧಿಗು ಬೊಕ್ಕ ನಿಕಲ್ನ ಬುದ್ಧಿಗಳ ಪಗಿಲು ರಾತ್ರಿದ ಅಂತರ ಉಂಡು. ನಿಕಲು ಈಶ್ವರ್ಯ ಬುದ್ಧಿ ದಾಖಲಾದುಲ್ಲರು. ಆಕಲು ರಾವಣ ಬುದ್ಧಿ ದಾಖಲಾದುಲ್ಲೇರು. ನಿಕಲ್ನ ಬುದ್ಧಿಡುಂಡು ಇಡೀ ಚಕ್ರನೆ 5000 ವರ್ಷದ್ದಾದುಂಡು. ಅವು ತಿರ್ಗೊಂದುಪ್ಪುಂಡು. ಏರು ರಾತ್ರಿಡುಪ್ಪೇರೋ ಆಕಲು ಲಕ್ಷಾಂತರ ವರ್ಷಲು ಬಂದು ಪನ್ಪೇರು. ಏರು ದಿನಟುಲ್ಲೇರೋ ಆಕಲು 5000 ವರ್ಷಲು ಬಂದು ಪನ್ಪೇರು. ಅರ್ಧ ಕಲ್ಪ ಭಕ್ತಿ ಮಾರ್ಗಡು ನಿಕಲು ಅಸತ್ಯ ಪಾತೆರನು ಕೇಂದರು. ಸತ್ಯ ಯುಗೊಟ್ಟು ಇಂಚಿನ ಪಾತೆರಲು ಪುನನೇ ಇಜ್ಜಿ. ಅಲ್ಪಂತೂ ಆಸ್ತಿ ತಿಕ್ಕೊಂಡು. ಈತ ನಿಕ್ಲೆಗ್ ನೇರವಾದ ಮತ ತಿಕ್ಕೊಂಡು. ಶ್ರೀಮದ್ ಭಗವದ್ಗೀತೆ ಆದುಪ್ಪತ್ತೆ ಬೊಕ್ಕ ಒವ್ವೆ ಶಾಸ್ತ್ರಡು ಶ್ರೀಮದ್ ಪನ್ಪುನ ಪುದರಿಜ್ಜಿ. ಪ್ರತಿ 5000 ವರ್ಷದ ಬೊಕ್ಕ ಈ ಪುರುಷೋತ್ತಮ ಸಂಗಮೆಗ ಗೀತಾಯುಗ ಬರ್ಪುಂಡು. ಲಕ್ಷಾಂತರ ವರ್ಷದ ಪಾತೆರ ಪೆರೆ ಸಾಧ್ಯ ಇಜ್ಜಿ. ಏರೇ ಬರಡಾಕ್ಲೇನು ಸಂಗಮೇಗತ ಚಿತ್ರದ ಕೈತಲ್ಲೆ ತಂದು ಪೋಲೆ. ಬೇಹದ್ದುದ ಬಾಬಾ ರಚಯಿತ ಅರ್ಥಾತ್ ತನ್ನ ಬೊಕ್ಕ ರಚನೆದ ಪೂರ್ಣ ಪರಿಚಯ ಕೊಡ್ತೇರು. ಆಂಡಲ ಕೂಡ ತೆರಿಪವರು ಎಡ್ಡ ವಿಷಯ. ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ದಾದಾಂಡಲ ಧಾರಣೆ ಮಲ್ಪರೆ ಅವಂದಿತ್ತಂಡಲ ಸಹ ನಿಕ್ಲೇನು ಆತ್ಮ ಪಂದು ತೇರಿದು ಬಾಬನ್ ನೆನಪು ಮಲ್ಪುಲೆ. ಪವಿತ್ರ ಅಂತ ಆವಡೆ ಆಪುಂಡು. ಬಾಬರ್ದು ಆಸ್ತಿನ ದೆತೊನವರು ಐದವರ ದೈವಿ ಗುಣಕ್ಲೇನು ಧಾರಣೆ ಮಲ್ಪಡಾಪುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. 21 ಜನ್ಮಗಾದ್ ಪದಮದ ಸಂಪಾದನೆ ಜಮಾ ಮಲ್ಪೊಡಾಪುಂಡು. ಡೈರೆಕ್ಟ್ ಈಶ್ವರಿ ಸೇವೆಡ್ ಮಾತೆಲ್ಲ ಸಫಲ ಮಲ್ಪೊಡಾಪುಂಡು. ನಿಮಿತ್ತ ಆದ್ ಶಿವಬಾಬನ ಪುದರ್ದ ಮಿತ್ತ್ ಸೇವೆ ಮಲ್ಪೊಡಾಪುಂಡು. ರಡ್ಡ್ ನೆನಪುಡು ಏತ್ ಸಮಯ ಕುಳ್ಳುವರೋ ಆತ್ ಬುದ್ಧಿ ಒಲ್ಪ ಒಲ್ಪಗ್ ಪೋಂಡು ಪಂದ್ ಪರಿಶೀಲನೆ ಮಲ್ತೊನೊಡಾಪುಂಡು. ತಮ್ಮ ಸತ್ಯ ಸತ್ಯವನ್ನು ಲೆಕ್ಕೊಂದಿವೊಡಾಪುಂಡು. ನರಡ್ದು ನಾರಾಯಣ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು. ವರದಾನ ವಿಸ್ಮೃತಿದ ಪ್ರಪಂಚದ ಪಿದೈ ಬತ್ತದು ಸ್ಮೃತಿ ಸ್ವರೂಪ ಒಂದು ಹೀರೋ ಪಾತ್ರ ಅಭಿನಯ ಮಲ್ಪುನಂಚಿನ ವಿಶೇಷ ಆತ್ಮಭಾವ. ಈ ಸಂಗಮಯುಗ ಸ್ಮೃತಿತ ಯುಗವಾದುಂಡು ಬೊಕ್ಕ ಕಲಿಯುಗ ವಿಸ್ಮೃತಿದ ಯುಗವಾದುಂಡು. ನಿಕುಲು ಮಾತೆರ್ಲ ವಿಸ್ಮೃತಿದ ಜಗತ್ತಿರ್ದು ಪಿದೈ ಬರ್ಲೆ. ಏರು ಸ್ಮೃತಿ ಸ್ವರೂಪ ಆದುಲ್ಲೆರ್ ಅಕುಲೆ ಹೀರೋ ಪಾತ್ರ ಅಭಿನಯ ಮಲ್ಪುನಂಚಿನ ವಿಶೇಷ ಆತ್ಮ ಆದುಲ್ಲೆರ್. ಈ ಸಮಯಡು ಡಬಲ್ ಹೀರೋ ಆದುಪ್ಪೆರ್. ಒಂಜಿ ವಜ್ರ ಸಮಾನ ಬೆಲೆ ಬಾಲು ನಕುಲಾದುಪ್ಪೆರ್. ನನೊಂಜಿ ಹೀರೋ ಪಾತ್ರ ಆದುಂಡು. ಆಯ್ನೆರ್ದವರ ಈ ಹೃದಯ ಗೀತೆ ಸದಾ ಪನೊಂದುಪ್ಪಡ್ ವಾಹ್ ಎನ್ನ ಶ್ರೇಷ್ಠ ಭಾಗ್ಯ. ಎಂಚ ದೇಹದ ವೃತ್ತಿ ನೆನಪುಪ್ಪುಂಡು ಅವೇ ರೀತಿ ಈ ಅವಿನಾಶಿ ವೃತ್ತಿಯಾಯಿನ ಯಾನ್ ಶ್ರೇಷ್ಠ ಆತ್ಮಾದುಲ್ಲೆ ಪನ್ಪುನವು ನೆನಪುಪ್ಪಡ್. ಅಪಗ ಪನೊಡಾಪುಂಡು ವಿಶೇಷ ಆತ್ಮ. ಸ್ಲೋಗನ್ ಸಾಹಸದ ಸುರುತ ಹೆಜ್ಜೆ ದುಂಬುದಿಲೆ ಅಪಗ ಬಾಬಾ ಸಂಪೂರ್ಣ ಸಹಯೋಗ ತಿಕ್ಕೊಂಡು. ಅಚ್ಚ ಓಂ ಶಾಂತಿ.